ನಮ್ಮ ಇನ್ನಿತ್ತ ವಿಡಿಯೋ ಟು ಕ್ರಿಸ್ಪಿ ಆದ ಗೋಲಿ ಬಜೆ ಎಂಚ ಮನ್ಪುನೆಂದು ತೂಕ ಉಲೈ ಸಾಫ್ಟ್ ಆದ ಪಿದೈ ಕ್ರಿಸ್ಪಿ ಆದ ಇಪ್ಪುಂಡು ತೂಲೆ ಎಂಚ ಬತ್ತಂಡು ಎತ್ ಸೋಕು ಬತ್ತಂಡು ತೂಲೆ ಐಕ್ ಬೋಡಾಯಿನ ಇಂಗ್ರೀಡಿಯಂಟ್ಸ್ ದಾದ ಮಾತ ಅಂದು ತೂಕ ಮೈದಾ ಮೊಸರು ಚೂರು ಶುಂಠಿ ಬುಕ್ಕ ಜೀರಿಗೆ ಸಕ್ಕರೆ ಚೂರು ಬುಕ್ಕ ಉಪ್ಪು ರಡ್ಡ್ ಕಾಯಿ ಮುಂಚಿ ಬುಕ್ಕ ರಡ್ಡ್ ಎಸಳು ಕರಿಬೇವು ಸೊಪ್ಪು ನಮ್ಮ ಇತ್ತೆ ಗೋಲಿ ಬಜ್ಜೆ ಎಂಚ ಮನ್ಪುನೆಂದು ತೂಕ ಸುರುಕು ನಮ್ಮ 2 ಕಪ್ ಮೊಸರು ಪಾಡೋನ್ಗ ನಮಕ್ ಏತು ಬೋಡ ಆತು ಸಕ್ಕರೆ ಪಾಡೋನ್ಗ ಸಕ್ಕರೆ ಮೊಸರುಡು ಪೊರ್ಲು ಕಲಡ್ಡೋಡು ಆತು ನೆಟ್ಟ ನಮ್ಮ ಮಿಕ್ಸ್ ಮನ್ಪುಕಾಯಿನ ಇತ್ತೆನೆನ್ನು ಸೋಕುಡೆ ಮಿಕ್ಸ್ ಮನ್ಪುಗ ಗಂಟು ಇಪ್ಪೆರ ಬಲ್ಲಿ ಗಂಟು ಪೋಪನ ಮುಟ್ಟ ಪೊರ್ಲು ಮಿಕ್ಸ್ ಮನ್ಪೊಡು ಇತ್ತೆ ಒಂದು ಸೋಕು ಮಿಕ್ಸ್ ಆಂಡ್ ಇತ್ತೆನೆಕ್ ಶುಂಠಿ ಪಾಡೋನ್ಗ ಇತ್ತೆನೆಕ್ ಜೀರಿಗೆ ಪಾಡೋನ್ಗ ಇತ್ತೆರಡು ಮುಂಚಿ ಪಾಡೋನ್ಗ ಇತ್ತೆನೆಕ್ ರಡ್ಡ್ ಕಾಯಿ ಮುಂಚಿ ಪಾಡೋನ್ಗ ಇತ್ತೆನೆಕ್ ಕಟ್ ಮಂತನ ಕರಿಬೇವು ಸೊಪ್ಪು ಪಾಡೋನ್ಗ